ಹಲೋ ನಮಸ್ಕಾರ ಮಾತರಿಗ್ಲ ವೆಲ್ಕಮ್ ಬ್ಯಾಕ್ ಟು ಮೈ ಚಾನಲ್. ಇನ್ನಿತ್ತ ವಿಡಿಯೋ ಮೊಸರು ಕುಡಿಕೆದ ಸಂಭ್ರಮ ಸಡಗರದ ವಿಡಿಯೋ ಆದುಪುಡು ಸದ್ಯಗಿತ್ತೆ 5 ಗಂಟೆ ಆಯ್ತು. ನಾನು ಪಿದರ್ದು ಕುಲ್ದೆ ಶೆಕೆ ಗೊತ್ತುಂಡೆ ಮಲ್ಲೇಜಿ ಬರ್ಸ ಬತ್ತಿಜಿಂಡ ಆಡು ಶೆಕೆ ಇತ್ತನಲ್ಲ ಮಲ್ಲೇಜಿ ಸಹಿ ಸೊನಲಿ ಬರ್ಸ ಬತ್ತಿನ ಮಾತ ಹಾಳಾಪುಡು ಜನ ಕಡಿಮೆ ಆಪೇರಿ. ಸೊ ಜನ ಕಡಿಮೆ ಆವರೆ ಬಲಿ ಜನ ಫುಲ್ ಚಿಂಜುದುಪ್ಪುಡು. ಸದ್ಯಕ್ಕೆ ಪ್ರತಿ ವರ್ಷ ಎಲ್ಲ ಸ್ಟಾರ್ ನೈಟ್ ಯಾನ್ ಮೆಸೇಜ್ ಅದೇ ಪೋದಿತ್ತೆ ಸ್ಟಾರ್ ನೈಟ್ ಕಾರ್ಯಕ್ರಮಕ್ಕೆ. ಬಟ್ ಈ ವರ್ಷ ಗೊತ್ತುಜಿ ತೂಕ ದಾದ ಆಪುನ್ ತೂಕ ಅಟ್ಲೀಸ್ಟ್ ಒಂಜಿ ಹಾಫ್ ಎನ್ ಅವರ್ ಆಂಡ ಪೋದು ಬರೋಲಿಯ ತೂಕ ಮಾತ ಪೋದು ಬಲ ಅಂದು ಶಬ್ದದ ಪೋಡಿಗೆ ಎಂಕ್ ಸ್ಪೀಕರ್ ಮಾತ ಮಸ್ತ್ ಶಬ್ದ ಎಡ್ಡೆ ಒಂದು ಆಪುಂಡು ಲೈಕ್ ಸೀದಾದ ಆಪುಂಡು ಅಂದು ಆ್ಯಂಡ್ ಪೋಂಡನಿಕಲೆ ಗೊತ್ತಾಪುಂಡು ದಯಪಂಡ ಆ್ಯಂಡ್ ಪೋಂಡ ವೀಡಿಯೋ ಡವ್ ಶೇರ್ ಆಪುಂಡು. ಸದ್ಯಗೆ ಇಲ್ಲದೇ ಇದ್ರೆ ಪ್ರೊಸೆಷನ್ ಬರರೆ ಮಸ್ತ್ ಪೊರ್ತುಂಡು. ಬಟ್ ಇತ್ತೇನೆ ಪಿದರ್ದು ಕುಲ್ದಿನ ಒಂಜಿ ಖುಷಿಯ ಬೇತೈತೆ ಇಲ್ಲದೇ ಇದ್ರೆ ಪ್ರೊಸೆಷನ್ ಮಾತ ಪೋಪುಂಡು ಅವು ಪುನಃ ಖುಷಿಗೆ ಬೇಗ ಬೇಗ ಪಿದರ್ದು ಕುಲ್ಲುನು ಒರಿಯೊರಿಯೇ ಕೆಲ ಮಾತ ಗೆಸ್ಟ್ ನಕುಲ್ ಬರೋದು ಬೇರೆ. ಸೊ ವಿಡಿಯೋ ತಗೊಂಡು ಪುಲೆ ಕುಡ್ಲಾಡು ಮೊಸರು ಕುಡಿಕೆ ಇಂಚಾಡು ತುಲೆ ಇಲ್ಲದಲ್ಪ ಅಂತೂ ಗೌಜಿ ಮೊಸರು ಕುಡಿಕೆದ ಸಂಭ್ರಮ ಸಡಗರ ತೂವರೆಗಂದು ಮಸ್ತ್ ಜನ ಬರೋಂದು ಬೇರೆ. ಅಂಚಿನ ಇರಾಂಡಲ ಗುರ್ತದಕ್ಕುಲ್ ಇಲ್ಲದ ಎದುರು ಪಾಸ್ ಆಯರಡ ಅಕುಲ್ಲ ಒಂಜಿ ವಿಸಿಟ್ ಕೊರ್ದು ಪೋಪೇರು. ಸದ್ಯಕ್ಕೆ ಕಾಂಡೇಡ್ದಿಂಚಿ ಯಾನು ಎನ್ನೊಂದಿತ್ತೀನಿ ನೆರೆಲ್ಲೆರೇಲ್ ಉಂಡತ ಪನ್ಪುನ ಪೋಡಿಗೆ ಮೋಡ ಆಂಡ ಬರ್ಸ ಬತ್ತಂಡ ಅಂಚ ಮಾತ ಪೋಡಿಗೆ ಇತ್ತನು ಒಂಜಿ ಬರ್ಸ ಬತ್ತೇ ಉಂಡು ಗೊತ್ತುಂಡೆ ಜೋರ್ದ ಒಂಜಿ ಬರ್ಸ ಬತ್ತಂಡು ಅವು ಆಯ್ ಬುಕ್ಕೆ ಗ್ಯಾರಂಟಿ ಇತ್ತುಂಡು ತೈಪಂಡ ದೊಂಬೆ ಇತ್ತನತೆ ಈತ ದಿನ ಅಂಚ ಅದು ನಾನಾ ಬರ್ಸ ಬರಂದು ಒಂದು ಮನಸ್ ಪನೊಂದಿತ್ತಿನ ಐತ ಪ್ರಕಾರನೇ ಬೊಕ್ಕ ಬರ್ಸ ಬತ್ತಿಜಿ. ಬಟ್ ಒರ ಅಂತೂ ಟೆನ್ಷನ್ ಕೊರುಂಡು ಈ ಬರ್ಸ ಜೋರ್ ಬತ್ತುಂಡು ಒರನೇ. ಓಕೆ ಇತ್ತೆ ಅಂತೂ ಒಂದೊಂಜಿ ಕಾಮನ್ ಪ್ರಾಬ್ಲಮ್ ಆದುಪೋತುನು ಲೆಗ್ ಕ್ರ್ಯಾಂಪ್ ಲೆಗ್ ಪೇನ್ ದಾಲ ಮಲ್ಪರೆ ಆಪುಜಿ ಯಾನ್ ಜಸ್ಟ್ ಎನ್ನದೆ ನಾನು ಒಂತೆ ದಿನ ಅಡ್ಜಸ್ಟ್ ಮಲ್ತೊಂದು ಬುಡ್ಕ ಅಂದು ತಾನು ಇಷ್ಟ ಕಾರು ಒಂಚೂರು ಪ್ರೆಸ್ ಮಲ್ಪು ಬಾಲೆ ಪಂಡೆ ಅಂಚ ಪ್ರೆಸ್ ಮಲ್ತೊಂದು ವಿಡಿಯೋ ಮಿನಿ ಮಲ್ತಿನ ಗೊತ್ತಾಂಡ ಲೆಗ್ ಪ್ರೆಸ್ ಮಲ್ಪಯಾಯೇ ಒಂದು ಮಾತದ ಆಯಿರು ವಿಡಿಯೋ ಮಲ್ಪು ನನ್ಕೇನ್ವೆ ಅಂಚ ಅಮ್ಮೆಲ್ಲ ವಿಡಿಯೋ ಮಲ್ತೆ. ಟೈಮ್ ಆತುಂಡಿತ್ತೆ 10:35 ನಾನೆಲ್ಲ ವೆಯ್ಟ್ ಮಲ್ತೊಂದುಲ್ಲ ಪ್ರೊಸೆಷನ್ ಬೈದಿಜಿ. ಸೊ ಪ್ರೊಸೆಷನ್ ಮಾತ ಆದ ದೇವರೇನು ತೂನಾಗ ಲಾಸ್ಟ್ ಇಯರ್ 2:30 ಆತುಂಡು ಈ ವರ್ಷ ಎಲ್ಲ ಸೇಮ್ ಟೈಮಿಂಗೇನ ಅಂದು ಜನ ಮಾತ ಉಲ್ಲೇರು ಜಿಂಜದೇರು ಬರ್ಸ ಒಂಜಿ ಬತ್ತುಂಡು ಟೆನ್ಷನ್ ಆಣೆಂಕ್ ಬರ್ಸ ದಾಯ ಬತ್ತುನಂದು ಮೇ ಬಿ ನನ್ನ ಬರಂದು ಬರ್ಸ ಒಂಜಿ ಬರ್ಸ ಬತ್ತುಂಡು ಯಾವ ಬೊಕ್ಕ ದಾದ ಪಂಡ ಅವೇ ವೆಯ್ಟ್ ಮಲ್ತೊಂದುಲ್ಲ ವೇಟಿಂಗ್ ಸ್ಟಿಲ್ ಕಂಟಿನ್ಯೂಸ್. ನಾನೆಲ್ಲ 10:35 ಆಂಡಲ್ಲ ಮೂಲೆ ಪಟಾಕಿ ಹಾಕುನಕ್ಕೇನುಂಡು ಒಲಾ ಮೂಲೆ ಬತ್ತಿ ಲೆಕ್ಕ ಹಾಪುಂಡು. ಬಟ್ ನಾನೆಲ್ಲ ಬೈದುಜಿ ಪ್ರೊಸೆಷನ್ ಕರದರ್ತದ ಅದು ಪ್ರೊಸೆಷನ್ ಮಾತ ಪಂಡ ಟ್ಯಾಬ್ಲೋಸ್ ಮಾತ ಒಪ್ಪುಂಡು ಅವು ಮಾತ ಅದು ಬೊಕ್ಕ ದೇವೆರೆಂತೂನಾಗ ಮಸ್ತ್ ಟೈಮ್ ಆಪುಂಡು. ದಕ್ಕುವೇರು ಬಾಲೆ ಬರ್ಪೆ ಅಯ್ಯೋ ಯಾಕೆ ಬರ್ತೀವಿ.
చెప్పు పోవాలే నిద్రే బతున్నా చెప్పు పో ಯಾನಂತೂ ಪ್ರೇ ಮಲ್ತೊಂದೇ ಇತ್ತೆ ಆ್ಯಕ್ಚುಲಿ ಗಾಡ್ ಪ್ಲೀಸ್ ಓವೇ ಟ್ಯಾಬ್ಲೋಡ್ಲ ಸಾಂಗ್ ಒಂಜಿ ಪ್ಲೇ ಆವೊಂದು ಬರೆ ಬಲ್ಲಿ ಅಂದು ಅಂತೂ ಒಂದೊಂಜಿ ಟ್ಯಾಬ್ಲೋ ಬತ್ತೆ ಉಣ್ಣು ನೈಟ್ ಸಾಂಗ್ ಪ್ಲೇ ಆವೊಂದು ಇತ್ತಂಡು ಮೊಕಲ ಡ್ಯಾನ್ಸ್ ಪರ್ಫಾರ್ಮೆನ್ಸ್ ಇತ್ತಂಡದ ಅದನ್ನ ಗೊತ್ತುಜಿ ಬಟ್ ಇತ್ತೆ ಸದ್ಯ ಇಲ್ಲದಲ್ಪ ಬನ್ನಾಗ ಕುಲೋಂದೇರು ಪಿರಾವ್ದು ಎಡೆಡ್ ಸಾಂಗ್ಸ್ ಪ್ಲೇ ಆವೊಂದು ಇತ್ತಂಡು ಅಂಚ ಅದು ಮ್ಯೂಟ್ ಮಲ್ತದು ವಾಯ್ಸ್ ಓವರ್ ಕೊರ್ದು ನಿಕಲ್ಡ ಪಾತಿರೊಂದಿತ್ತೆ ಮಾತ ಪೊಣ್ಣುಲ ಕ್ಯೂಟ್ ಆದಿತ್ತೇರು ಗೊತ್ತುಂಡೆ ಕ್ಯೂಟ್ ಅಡ್ರೆಸ್ ಮಲ್ತದು ಶೋಕ್ ತೋಜೊಂದಿತ್ತೇರು. ನಮ್ಮ 56ನೇ ವರ್ಷದ ಶ್ರೀಕೃಷ್ಣ ಜನ್ಮಾಷ್ಟಮಿ ಮತ್ತು ಮೊಸರು ಕುಡಿಗೆ ಉತ್ಸವದ ಅಂಗವಾಗಿ ಪ್ರಸ್ತುತಪಡಿಸುವ ಸ್ತಬ್ಧ ಚಿತ್ರ ರಾಧಾ ಕೃಷ್ಣ ವಿಲಾಸ್. ಈತು ಶೋಕದ ಪ್ರೊಸೆಷನ್ದ ವಿಡಿಯೋ ಅಂತೂ ಯಾನಿಕಲ್ ನೋಟು ಶೇರ್ ಮಲ್ತೊಂದುಲ್ಲೆ ಬಟ್ ಮನಸ್ಸು ಅಸಮಾಧಾನದಾದ ಪಂಡ ಸ್ಟಾರ್ ನೈಟಿಗೆ ಪೋಯ್ರೆ ಆಯ್ಜತ್ತ ಅಂದ ಅಡೆ ಪೋದಿತ್ತನ ಒಂದು ಜಾತು ವೀಡಿಯೋಸ್ ಕ್ಯಾಪ್ಚರ್ ಮಲ್ತದ್ ನಿಕಲ್ ನೋಟು ಶೇರ್ ಮಲ್ತದಲ್ಲಿ ಮಲ್ಲಜ್ಜಿ ಇಟ್ಸ್ ಓಕೆ ಈ ವರ್ಷ ಒಂಜಿ ಮಿಸ್ಸಿಂಗ್ ಆವೆ.
ಗೊತ್ತಿಲ್ಲ. ಅಂತೂ ದೇವೇರ್ ಬೆರಿ ಪಾಡ್ದು ಪಿದಡಿಯರು ಪ್ರತಿ ವರ್ಷಲ ಇಂಕಿಂಚ ದೇವೇರ್ ಬೆರಿ ಪಾಡ್ದು ಪೋನಾಗ ಬೇಜಾರಾಪುಂಡಾವೆ. ನನ್ನ ಒಂಜೆ ವರ್ಷ ಕಾಪೋಡತ್ತ ಮೇರೆನ್ ತೂವರೆ ಈ ಲೈಟಿಂಗ್ ಈ ಸಂಭ್ರಮ ಸಡಗರ ಒಂದೇನು ಮಾತ ತೂವರೆ ಕಾಪೊಚ್ಚ ಒಂಜೆ ವರ್ಷ. ಸೊ ನಿಕುಲ್ ಇರಾಂಡಲ ಮುಲ್ಪನೆ ಕೈತಳ್ಳಿತ್ತಡ ಪ್ಲೀಸ್ ಇಲ್ಲಾಡ್ಕುಲ್ಲೋ ಚೀಡೆ ಬತ್ತುದೇ ಈ ಸಡಗರ ಅಂತೂಲೆ. ಓಕೆ ಒಂದು ಮಾತ ಮುಗ್ಗಿನಾಗ ಏತ್ ಪೊರ್ತಾಂಡು ಇತ್ತೆ ಪನ್ಪೆ. ಟೈಮ್ 1:22 ಆತನಿತ್ತೆ ಆ್ಯಂಡ್ ನನ್ನ ಜೆಪ್ಪುನು ಆ್ಯಂಡ್ ಫ್ರೆಶ್ ಅಪ್ ಆರೆಗ್ಲ ಉಂಡು. ಸೊ ಇನಿತ ಮೊಸರು ಕುಡಿಕೆದ ಸಂಭ್ರಮ ಸಡಗರ ನಿಕುಲ್ ಮಾತ ತೂಯರು. ಈ ವಿಡಿಯೋ ಇಷ್ಟ ಅನ್ನೋದು ಅಥವಾ ಇಷ್ಟ ಆದಿತ್ತಿನ ಲೈಕ್ ಶೇರ್ ಕಮೆಂಟ್ ಅಂಡ್ ಸಬ್ಸ್ಕ್ರೈಬ್ ಪಿರತಿಕ್ಕು ಆಯ್ನಾತ ಬೇಗ ಬಕ್ಕೊಂಜಿ ಪುಸತಾಯ್ನ ವಿಡಿಯೋಡು ಲಾಟ್ಸ್ ಆಫ್ ಲವ್.